ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಮತ್ತು ಅಖಿಲ ಭಾರತ ಮುಂಡಾಲ ಯುವ ವೇದಿಕೆ ಮಂಗಳೂರು ಮಹಿಳಾ ಘಟಕದ ವತಿಯಿಂದ ಆಟಿದ ಗೇನ ಆನಿದ ಕಾಲದ ಆಟಿದ ನೆಂಪು ಎಂಬ ಕಾರ್ಯಕ್ರಮವು ನಗರದ ಉರ್ವ ಸ್ಟೋರ್ನ ತುಳು ಭವನದಲ್ಲಿ ನಡೆಯಿತು. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಹಾಗೂ ಅಖಿಲ ಭಾರತ ಮುಂಡಾಲ ಯುವ ವೇದಿಕೆಯ ಸಂಯುಕ್ತ ಆಶ್ರಯದಲ್ಲಿ ವಿದ್ಯಾರ್ಥಿಗಳಿಗೆ ಆಟಿಯ ಹಿನ್ನೆಲೆಯಲ್ಲಿ ಚಿತ್ರರಚನಾ ಸ್ಪರ್ಧೆ ಹಾಗೂ ವಿಚಾರ ಮಂಥನ ಕೂಟ ನಡೆಯಿತು. ಹಿರಿಯರು ಹೇಳಿದ ಆಟಿಯ ಮಾಹಿತಿಯ ಬಗ್ಗೆ ಹಾಗೂ ಆಟಿ ತಿಂಗಳಲ್ಲಿ ತುಳುನಾಡಿನ ಪರಿಸರದಲ್ಲಿ ಕಾಣಸಿಗುವ ಪ್ರಕೃತಿ ವೈಶಿಷ್ಟ್ಯಗಳ ಬಗ್ಗೆ ವಿದ್ಯಾರ್ಥಿಗಳು ಚಿತ್ರರಚನೆ ಮಾಡಿದರು. ವಿಚಾರ ಮಂಥನ ಕಾರ್ಯಕ್ರಮವನ್ನು ಜಿಲ್ಲಾ ವಾರ್ತಾ ಇಲಾಖೆಯ ಹಿರಿಯ ಸಹಾಯಕ ನಿರ್ದೇಶಕರಾದ BA ಖಾದರ್ ಶಾ ಉದ್ಘಾಟಿಸಿ ಮಾತನಾಡಿ, ತುಳು ಅಕಾಡೆಮಿಯು ಆಟಿಗೇನದ ವಿಶಿಷ್ಟ ಕಾರ್ಯಕ್ರಮದ ಮೂಲಕ ಹಿಂದಿನ ಕಾಲದ ಆಟಿ ತಿಂಗಳನ್ನು ಪರಿಚಯಿಸುವ ಕಾರ್ಯ ಹಮ್ಮಿಕೊಂಡಿರುವುದು ಸುಸ್ಥಾರ್ಹವಾದುದು ಎಂದು ಅಭಿಪ್ರಾಯಪಟ್ಟರು. ಇಂಚಿನ ಒಂಜಿ ಐತಿಹಾಸಿಕమైన ಒಂಜಿ ಕಾರ್ಯಕ್ರಮ ಮಂತನೆಗೋಸ್ಕರ ಎಂಕಲ್ನ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ಅಖಿಲ ಭಾರತ ಮುಂಡಾಲ ಯುವ ವೇದಿಕೆ ಕೂಡ್ಲ ಬೊಕ್ಕ ಅಂಚನೆ ಮಹಿಳಾ ಘಟಕ ಮಾತ್ರೆಗಳ ಯಾನು ಸ್ವಲ್ಮೆ ಬರೋದಿಲ್ಲ. ಮುಲ್ತ ಛಾಯಾಚಿತ್ರ ಸ್ಪರ್ಧೆ ಮೂಲ ದೀತನ ಎಂಕಲ್ನ ಸಲಕರಣೆಗಳು ಬೊಕ್ಕ ಮುಲ್ತ ಸಿದ್ಧತೆಗಳನ್ನು ತೂನಗ ಭಾರಿ ಒಂಜಿ ಎಂಚಿನ ಒಂಜಿ ಪಂಡ ನಮ್ಮ ಮರತೋಂದು ಪೋಂದಿತ್ತನ ಒಂಜಿ ಸಂಸ್ಕೃತಿನ ಕುಡಲ ಒಂಜಿ ಪುನರ್ಜೀವನಗೆ ಎಂಚ ಏತೇ ಪಂಡ್ಲೆ ಆಧುನಿಕ ನಮ್ಮ ಪನೊಂದು ಪೆಂಕುಲು ಇತ್ತದ ಜೋಕುಲು ಮಾತ ಸಾಧಾರಣ ಪಾತ್ರಂಚಿನ ಪಂಡ ಜೋಕುಲು ಮೊಬೈಲ್ಗೆ ಅಡಿಕ್ಟ್ ಆದ ಪೋತಿರು ಮೊಬೈಲ್ ಅಡಿಕ್ಟ್ ಆದ ಪೋತಿರೋದು ಎಂಕಲ ಸಂಸ್ಕೃತಿನ ಪರಿಚಯ ಮಂದು ಕೊರಡು ಎಂಕಲು ಅಕ್ಕಲು ಮೊಬೈಲ್ ತೂಪರು ಎಂಕಲ್ ಮನೆ ಪಂದ ಕುಲ್ಲ ಎಂಕಲ್ನ ಊರದ ಸಂಸ್ಕೃತಿ ಎಂಕಲ್ನ ಹಿರಿಯರ್ನ ಅಕ್ಕಲ್ನ ಅಲ್ಲಿಗಲ ತಂಬೋಪಿನಿ ಅಲ್ತ ಬೊಕ್ಕ ಊರುಡು ಗೊಬ್ಬವನು ಸುದ್ದಟ್ಟು ನೀಂದು ನಿಂಚಿನ ಮತ್ತು ಸಂಸ್ಕೃತಿ ಎಂಕಲು ಜೋಕ್ಲಿಗೆ ಅಕ್ಕಲಿಗೆ ಪರಿಚಯ ಮಂದು ಕೊರಪಿನ ಎಂಕಲ್ನ ಒಂಜಿ ಅವು ಕರ್ತವ್ಯ ಅದು ಉಪ್ಪುಂಡು ಅಂಚದೋಸ್ಕರ ಇನಿ ಕರ್ನ 40 ವರ್ಷ ತೋಂದುಲಿ ಈ ಕಾಂಡೆ ಆಟಿದ ಪೇರು ಇನ್ನೇ ಒಂಜಿ ಕಡತು ಭಾರಿ ಕ್ಯೂ ಉಂತುದೇರು ಕಾಂಡೆ ಆಟಿದ ಪೇರು ಒಂದು ಆತು ಒಂಜಿ ನಮ್ಮ ಸಂಸ್ಕೃತಿ ಇತ್ತಲ್ಲ ಏತೆ ಆಧುನಿಕದಾದಲ ನಗರ ಏತೆ ಬೆಳವಣಿಗೆ ಅಂಡಲ್ಲ ನಗರ ಅಂಡಲ್ಲ ನಮ್ಮದ ಸಂಸ್ಕೃತಿ ಎಂಕಲೇಟ್ ಉಂಡು ನಮ್ಮ ಐತ ಒರಿಪಾದ ಪನ್ಪನೈಕಿ ಒಂದೊಂಜಿ ಮಹತ್ತರ ಒಂಜಿ ಸಾಕ್ಷಿ ಅದುಂಡು. ಕಾರ್ಯಕ್ರಮದಲ್ಲಿ ಹಿರಿಯ ತುಳು ಸಂಶೋಧಕಿ ಡಾಕ್ಟರ್ ಇಂದಿರಾ ಹೆಗ್ಡೆ ಅವರು ಉಪನ್ಯಾಸ ನೀಡಿ, ಹಿಂದಿನ ಕಾಲದಲ್ಲಿ ಆಟಿ ಎಂದರೆ ಅನಿಷ್ಟ ತಿಂಗಳು ಎಂಬ ಭಯವಿತ್ತು. ವೃತ್ತಿ ಬದುಕಿಗೆ ಭಾರೀ ಸಂಕಷ್ಟವಿದ್ದ ಆ ಕಾಲದ ಜನರಿಗೆ ಅಂದಿನ ಆಟಿ ತಿಂಗಳು ಅನಿಷ್ಟವಾಗಿ ಕಂಡಿರಬಹುದು. ಇವತ್ತು ಆಟಿ ಕಾರ್ಯಕ್ರಮಗಳ ಮೂಲಕ ಗೌಜಿ ಆಡಂಬರದ ಕಾರ್ಯಗಳಿಗೆ ಒತ್ತು ನೀಡುತ್ತಿದ್ದೇವೆ. ಇದು ಭಾರೀ ಜಿಜ್ಞಾಸೆಯ ವಿಚಾರ ಎಂದು ಹೇಳಿದರು. ಯಾವುದೇ ಹಬ್ಬ ಆರಾಧನೆಗಳು ನಡೆಯದಿದ್ದ ಆಟಿ ತಿಂಗಳಲ್ಲಿ ಈಚೆಗೆ 100 ವರ್ಷಗಳಿಂದ ವೈದಿಕ ಪ್ರಭಾವದ ಕಾರಣದಿಂದ ಆಟಿ ತಿಂಗಳಲ್ಲಿ ನಾಗರ ಪಂಚಮಿ ಆಚರಣೆ ಬಂತು. ಹಿಂದಿನ ಕಾಲದಲ್ಲಿ ಭೂಮಿ ತಂಪಾಗಿದ್ದ ಮಳೆಗಾಲದಲ್ಲಿ ನಾಗನಿಗೆ ತನು ಅರ್ಪಿಸುವ ಸಂಪ್ರದಾಯ ಇರಲಿಲ್ಲ. ಬದಲಿಗೆ ಆಟಿ ಅಮಾವಾಸ್ಯೆಯ ದಿನ ನಾಗಬನದಲ್ಲಿ ಗಿಡಗಂಟಿಗಳನ್ನು ಕತ್ತರಿಸಿ ಸ್ವಚ್ಛಗೊಳಿಸುವ ಕೆಲಸ ಮಾಡುತ್ತಿದ್ದರು ಎಂಬುದನ್ನು ಇಂದಿರಾ ಹೆಗ್ಡೆ ಅವರು ನೆನಪಿಸಿದರು. ಪೇಂಟ್ ಮಲ್ದಿನ ಆ ಕಲೆ ಮಲ್ಪ ಹುಡುಗಡ ಕೇಂಡೆ ಆಟಿ ಪಂಡನ್ನು ಬಾರಿ ಬಂಗಾಗೆ ಬಂಜಿಗಿತ್ತಿಜಿಗೆ ಅಂತ ಬರೀತೆ ಎಂದಿಟ್ಟು ಏರ್ ಪಂಡಿ ನಿಕ್ಕು ಕೇಂಡೆ ನಾನು ಇಲ್ಲಡ್ ಕೇಂದ್ರ ಬೈದ ಇಲ್ಲಡ್ ಪಂಡಿರು ಬಂಜಿ ಗುಣರಿಲ್ಲ ಭಾರಿ ಬಂಗತ್ತನಿಗೆ ಆಟಿಡು ಅಂತ ತುಲೆ ಆ ಕಾನ್ಸೆಪ್ಟ್ ಈ ಮಕ್ಕಳು ಇಂಚ ಚಿತ್ರಕಲಾ ಸ್ಪರ್ಧೆ ದೀತಿನಿಟ್ಟಾದ್ರೆ ಆ ಜೋಕುಲು ಇಲ್ಲಡ್ ಕೇಂದ್ರ ಬರಡು ಬಂತಿನಿಟ್ಟಾದ್ರೆ ಆ ಜೋಕುಲ್ನ ಒಂಜಿ ನಾಲೆಜ್ ವಿಸ್ತಾರ ಆಪಿನ ಬಗೆ ಇಂಚನೆ ಅಕಲೆ ಬೊಕ್ಕ ಎಲ್ಲ ನೆನಪುರಿ ಉಂಡತೆ ದಾಗನ ಮಡ ಆಟಿಡು ದಾಗಾಗ ತನುಮೈಪರ ಹೆಜ್ಜುಂಡ ನಮ್ಮ ತನುಮೈಪನು ಬೇಷ ತಿಂಗಳು ಆಟಿಡು ಭೂಮಿ ತಂಪಾದುಪ್ಪುಡು ನಗಗ ಬೊಡುತ್ತಿನ ತಂಪು ಆ ಭೂಮಿಡೆ ಉಪ್ಪುಡು ನೀರು ಉಪ್ಪುಡು ಬೊಡುತ್ತಿನ ಆಂಡ ಬೇಷಡು ಉಪ್ಪುಜಿ ಐಕೆ ಪುಂಚೊಲಿಗೆ ತನುಮೈಪುನು ಬೊಕ್ಕ ಅಲ್ಪನಿತ್ತಿನ ಗುವೆಳ್ಳು ಪೋದು ಮಾತೆಲ್ಲ ಒಟ್ಟದು ಉನ್ಪಿನಿ ಇನ್ನಿಕ್ಕಲ ಮಸ್ತ್ ಕೂಡಿಡು ಒಂದು ನಡತೊಂದುಂಡು ಹೆಚ್ಚಾದ ಒರಿದು ವೈದಿನಿ ಮೇರೆರಡ ಕಾಡೆರಡ ಅಂಚಿನ ಕೆಲವು ಸಮುದಾಯದಗಳು ಇನ್ನಿಕ್ಕಲ ಬೇಷಡೇ ತನುಮೈಪೇರು ನಾಗರ ಪಂಚಮಿಗೆ ಮಲ್ಪರೆ ಜಗೊತ್ತುಜಿ ಹೆಚ್ಚಿನ ಅಂಶ ನಾಗರ ಪಂಚಮಿಗಳು ಮಲ್ಪುಜಿರು ಆ ಬೇಷಡೇ ತನುಮೈಪೇರು ಬನ ಕಡ್ಪರೆ ಪತ್ತಿನಿ ಬೊಕ್ಕ ಅಡಿಟಿ ಪೋತಿ ಬೇರಾಡು ಕೊಡಿಗೆ ಪೋತಿ ಕೊಡಿಯಾಡು ಮಿತ್ತು ಪೋತಿ ಕೊಡಿಯಾಡು ಕಡ್ಪರೆ ಬಲ್ಲಿ ಪಂಪಿನ
ನಮ್ಮ ತುಳು ಧರ್ಮದ ತುಳು ಸಂಪ್ರದಾಯದ ನಿಷೇಧ ಉಂಡು. ಅವು ಕಡುಪುಂಡ ಇರಿತ ದಿನ ಆಟಿದ ಅಮಾಸದಾನಿ ಮಾತ್ರ ಗುಡ್ಡೆದ ಕೇನದ ಕಂಡೆ ಗರ್ತಕ್ಕಂಥದ್ದು ಐಕ್ ಬೈತರಿಟಪ್ಪ ಅವನ್ ಕಡೆದು ಪುಂಡಿ ಮಲ್ತೊಂದಿತ್ತರು. ಭೂಮಿ ಪೂರ್ವ ಫಲವಂತಿಗೆ ಭೂಮಿ ಗರ್ಭ ಪಂಪ್ರತ್ಯ ಮೈಸೂರು ಜಿಂಜಿದಿನ ಭೂಮಿ ಅಪ್ಪೆ ನಮ್ಮ ಆಟಿಡು ಆಲ ಮೇಟು ಕೊಡ್ತಿನ ತೀವು ತೊಜಂಕ್ ಮಾತಲ ರೋಗ ಪರಿಹಾರಕಲ ಅಂದು ಆರೋಗ್ಯ ದೃಷ್ಟಿ ಅಡ್ಡೆಲ್ಲ ಅಂದು ತೀವು ತಿಂದ ಬಂಜಿದ ಕರ್ಲದು ಸುತ್ತು ದಿನ ಕುಜಲ್ನಲ್ಲ ಒಯ್ತು ಪಿದೆ ಬಂಡು ಅಂಚ ಬಂಜಿನ ಭಾರಿ ಶುದ್ಧ ಮಲ್ಪುಂಡು ಪನ್ಪೇರು. ನುರ್ಗೆದ ತಪ್ಪು ಮಾತ್ರ ಅಲ್ಲಿ ಗೊತ್ತುತ್ತಿನ ಅವು ಭೂತಗಳ ಬೋಡು ಸೈತನಗಲೆಗಳ ಬೋಡು ಎನ್ನ ಇಲ್ಲಡ ಒಂಜಿ ಗುಲ್ಗ ಮಲ್ಪರೆ ನುರ್ಗೆ ತಪ್ಪುದಂತ ಆಪಿನೇಜ್ ಆಯ್ತ ಮಿತ್ತು ಸೈತನಗಲೆಗಳ ನುರ್ಗೆ ತಪ್ಪು ಆಟಿದಾಗ ಎಲ್ಗ ನುರ್ಗೆ ತಪ್ಪು ಬೋಡೆ ಬೋಡು ಅವು ಇಜ್ಜಿಡ ಅಪ್ಪುಜಿ ಅಪ್ಪಂಡ ಭೂತೊಲೆಗೆ ಆತಿ ಪ್ರೀತಿ ಆಯ್ನ ನುರ್ಗೆ ಸೊಪ್ಪುಡು ಏತು ಸತ್ತು ಉಪ್ಪು ಪನ್ನೆ ಅಂಚ ಬಹುಶಃ ಭೂತೋರ್ದ ಹತ್ರ ಇತ್ತೆಲ್ಲ ತಿನ್ನೊಂದು ಬರೋದು ರಿಜ್ರ ನುರ್ಗೆ ತಪ್ಪು ತಿಂತೇರು. ಕಾರ್ಯಕ್ರಮದ ಅಧ್ಯಕ್ಷತೆ ವಹಿಸಿದ್ದ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಯ ಅಧ್ಯಕ್ಷ ತಾರನಾಥ್ ಗಟ್ಟಿ ಕಾಪಿಕಾಡ್ ಅವರು ಮಾತನಾಡಿ, ಅಕಾಡೆಮಿಯು ತುಳುನಾಡಿನ ವಿವಿಧ ಮೂಲ ಸಮುದಾಯಗಳ ಸಾಂಸ್ಕೃತಿಕ ಆಯಾಮ, ಆಚಾರ ವಿಚಾರ ಸಂಪ್ರದಾಯಗಳ ಬಗ್ಗೆ ದಾಖಲೀಕರಣ ಮಾಡುವ ಉದ್ದೇಶವಿರಿಸಿಕೊಂಡಿದೆ. ಆಟಿ ತಿಂಗಳಲ್ಲಿ ನಡೆಯುವ ಭೂತಾರಾಧನೆಯ ಬಗ್ಗೆ ಕೂಡ ಅಧ್ಯಯನ ದಾಖಲೀಕರಣ ಮಾಡಲಿದೆ ಎಂದು ಹೇಳಿದರು. ಆಟಿದ ನಿಜವಾಯಿನ ಕಾಲ ಎಂಚ ಇತ್ತಂಡು ಅಂತ ತಾಯ್ಬಂಡ ನಮ್ಮ ಇನಿ ಬೇತೆ ನಮ್ಮ ಆಚರಣೆ ವಿಧಿ ವಿಧಾನ ಸಾಂಸ್ಕೃತಿಕ ವಿಚಾರದ ಬಗ್ಗೆ ಮಾತ ಪನ್ನೊಂದಲ್ಲ ಬದಲಾತುಂಡು ಸ್ವರೂಪ ಮಾತ ಬದಲಾತುಂಡು ಅಂತ ಇನಿ ನಮ್ಮ ಮಾತು ಸೇರದೆ ಆಟಿ ಪನ್ಪುಣಿನ ಬದಲಾವಣೆ ಮಂತೊಂದುಲ್ಲ. ನಾನು ಒಂಜಿ 10 ವರ್ಷನಾಗ ಆಟಿದ ನಿಜ ಅರ್ಥದ ನಿಜ ವಿಚಾರನ ಪನ್ಪನಕ್ಲಿ ಏರ್ಲ ಪೂಜೆರು ಆನೆ ಬಕ್ಕ ಅವು ಆಟಿ ಫೆಸ್ಟಿವಲೇ ಅದು ಬೋಪುಂಡು ಅಂಚಾದ ನಮ್ಮ ತುಳುನಾಡದ ವಿಚಾರನ ನಮ್ಮ ತಿರಿಯೊಂದು ಪೋನಾಗ ಸುಮಾರು ವಿಷಯ ತಿರಿಯರುಂಡು. ನಮ್ಮ ಭಾಷೆದ ಬಗ್ಗೆ ನಮ್ಮ ಭಾಷೆಗೆ ಭಾರಿ ಮಲ್ಲ ಒಂಜಿ ಚರಿತ್ರೆ ಉಂಟು, ಭಾರಿ ಮಲ್ಲ ಸಾಹಿತ್ಯಿಕ ಪರಂಪರೆ ಉಂಟು ನಮ್ಮ ಭಾಷೆಡು. ಏತೋ ಜನ ಇನಿಕೆಲ್ಲ ಪಂಡ್ರೆಂಡು ತುಳು ಪಂಡದಾದ ನಮ್ಮ ಇಲ್ಲಡ್ ಮತ್ತೆ ಪಾತೆರ್ನೆತ್ತ ಅಂದು ಸುಳುಕು ಭಾರಿ ಮಲ್ಲ ಸಾಹಿತ್ಯಿಕ ಪರಂಪರೆ ಬಕ್ಕ ಆ ಭಾಷೆಗೆ ನಮ್ಮ ಪಂಚದ್ರಾವಿಡ ಭಾಷೆ ದ್ರಾವಿಡ ಪರಂಪರೆಡು ಸುಮಾರು ಭಾಷೆಲ್ಲುಂಡು. ಅಂಡ ನಮ್ಮ ಆಸುಪಾಸಡು ಸುತ್ತಮುತ್ತಲು ಅಥವಾ ನಮ್ಮ ಕೆಲವೊಂದು ಬತ್ತ ಲೆಕ್ಕ ತುಳು, ಮಲಯಾಳಂ, ಕನ್ನಡ, ತೆಲುಗು, ತಮಿಳ್. ಈ ತೆಲುಗು, ತಮಿಳ್, ಮಲಯಾಳಂಗೆ ಏತ್ ಆ ಇತಿಹಾಸ ಚರಿತ್ರೆ ಉಂಟು ಅದೇ ಮಲ್ಲ ಚರಿತ್ರೆ ನಮ್ಮ ತುಳು ಭಾಷೆಗಳುಂಟು. 1956ನೇ ವರ್ಷಡು ಈ ಜಗತ್ತದ ಭಾರಿ ಮಲ್ಲ ಭಾಷಾ ವಿಜ್ಞಾನಿ ರಾಬರ್ಟ್ ಕಾಲ್ಡ್ವೆಲ್ ಐನು ಇಡೀ ಜಗತ್ತಿಗೆ ತಿರ್ತದ ತೊಜುಪಾಯಿರ್ ಆ ಪೊರ್ತುಡು ತುಳು ಪನ್ಪನಲ್ಲ ಭಾರಿ ಮಲ್ಲ ಮಹತ್ವದ ಪರಂಪರೆ ಉಪ್ಪನ ಒಂಜಿ ಭಾಷೆ ಅಂದು. ಇನಿ ತುಳು ಸುಮಾರು 40 ಶಾಲೆಡ್ ಒಂಜಿ ಶೈಕ್ಷಣಿಕ ವಿಚಾರವಾದ ಯಾನ್ ದಾಯಿ ತೆರಿಪಾವೆಂದು ಬಂಡ ಇನಿ ನಮ್ಮೊಟ್ಟಿಗೆ ಏತೋ ಇಂಗ್ಲೀಷ್ ಮೀಡಿಯಂ ಶಾಲೆಗೆ ಪೋಪನ ಜೋಕುಲು ಅತ್ತಂಡ ಅಕಲ್ನ ಪೋಷಕರುಳ್ಳೇರು ತುಳುಲ ಹೈಸ್ಕೂಲ್ಡು ಒಂಜಿ ಪಠ್ಯಕ್ರಮ ಆದುಂಡು. ಕರಿನ ವರ್ಷದ SSLC ಪರೀಕ್ಷೆಡು ಸುಮಾರು 700 ಜೋಕುಲು ದಕ್ಷಿಣ ಕನ್ನಡ ಪಕ್ಕ ಉಡುಪಿ ಜಿಲ್ಲೆದಕ್ಕಲು ಈ ಒಂಜಿ SSLC ಪರೀಕ್ಷೆಡು 3ನೇ ಭಾಷೆ ತುಳು ಸಬ್ಜೆಕ್ಟ್ ಅನ್ನೋದು ಬರೀತೇರು. ಸುಮಾರು 320 ಜೋಕುಲು 100 ಮಾರ್ಕ್ ತೊಂದೇರು. ನಮ್ಮ ಊರುಡೆ ಪತ್ತೈವ ಬೇತೆ ಬೇತೆ ಸಮುದಾಯಲುಂಡು. ಪ್ರತಿ ಒರಿಯಡಲ ಒಂಜೊಂಜಿ ಕುಲಕಸುಬುಂಡು, ಒಂಜೊಂಜಿ ಸಾಂಸ್ಕೃತಿಕ ಆಯಾಮ ಉಂಡು, ದುಡಿ ಉಂಟು, ದೋಳು ಉಂಡು, ಒಂಜೊಂಜಿ ರೂಪಕಲು ಉಂಡು, ನೃತ್ಯ ರೂಪಕಲುಂಡು, ಒಂಜೊಂಜಿ ಕಟ್ಟುಕಟ್ಟಲೆಲ್ಲುಂಡು. నేను ಮಾತ ನಮ್ಮ ಇನಿ ಬರೆದು ದೀಜನ್ನ ಅಂಡ ದುಂಬು ದಾಖಲೆಗೆ ಇಂಚಿನಂತ ಪನ್ಪುನಿ ಇಂಚಿನಂತ ತೆರಿಪಾವನಿ ಅಂಚಾದು ಅಕಾಡೆಮಿ ಈ ರೀತಿದ ಅಧ್ಯಯನನ ಮನ್ಪೆರಂಡು ನಿಖಲು ಇನಿ ಬೇತೆ ಬೇತೆ ಸಮುದಾಯ ಅತ್ತಂಡ ಊರು ದಕ್ಕಲು ಈ ಥರದಂಡ ನಿಖಲು ಅಕಾಡೆಮಿನ ಸಂಪರ್ಕ ಮನ್ಪುಲೆ ಎಂಕಲು ಐಕ್ ನಿಖಲೆ ಪೂರ ರೀತಿಲ ಬೆರಿತಾಂಗ ಅದು ಉಂಟುದು ಆ ರೀತಿದ ದಾಖಲೀಕರಣನ ನಮ್ಮ ಮನ್ಪುನ ಬೇಲೆ ಮನ್ಪುಗಾಂದು ಪನೊಂದು. ಕಾರ್ಯಕ್ರಮದಲ್ಲಿ ಹಿರಿಯ ಕೃಷಿ ಕಸುಬಿನ ಮಹಿಳೆಯರಾದ ಲೀಲಾ, ಸುರಿಯೇದಿ, ಮೋಹಿನಿ, ಇಂದಿರಾ ಅವರನ್ನು ಸನ್ಮಾನಿಸಲಾಯಿತು. ತುಳು ಅಕಾಡೆಮಿ ಸದಸ್ಯ ರೋಹಿತ್ ಉಳ್ಳಾಲ್, ಮುಂಡಾಲ ಯುವ ವೇದಿಕೆಯ ಅಧ್ಯಕ್ಷ ರವಿ ಕುದ್ಮುಲ್ ಗಾರ್ಡನ್ ಶುಭ ಕೋರಿ ಮಾತನಾಡಿದರು.
ಬಾರಿ ವಿಶೇಷವಾಗಿ ನಂಚಿನಂದೇಟು ಕಲೆಗಾರರುಳ್ಯರು ನಮ್ಮ ಅಖಿಲ ಭಾರತ ಮುಂಡಾಲ ವೇದಿಕೆ ತೆಗೆಂಡ ಮುಂಡಾಲ ಪಂಪಿನಂಚಿನ ಸಮಾಜನು ನಮ್ಮ ದೆರ್ತು ಪತ್ತೋಡ ಇಂಚಿನ ಕಾರ್ಯಕ್ರಮಗಳು ಆವಿಡು ಬಂದುಲೆ ಇಂದಕ್ಕೆ ಮೂಲ ಪುರುಷೆ ಮೂರ ಶಕ್ತಿಯೋ ಒಂದು ಕೇಂಡ ಬಡಕ ರಾಜ್ಯದ ಕಟ್ಟುಪತ್ತೊಂದು ತೆನ್ಕ ರಾಜ್ಯದ ಹುಟ್ಟುದೀವು ಒಂದು ಬಡಕಾಯಿ ಬಾರ್ಕುರುಡು ಬಬ್ಬು ತೆನ್ಕಾಯಿ ನೀಲೇಶ್ವರ ನೀಲಕಂಠೆ ಮುತ್ತಪ್ಪ ಸ್ವಾಮಿ ಪಂಪಿನಂಚಿನ ನಂಬಿಕೆದ ದೇವೇರ ಗುರು ಮುಟ್ಟು ಇಲ್ಲ ದೈವಲೆಡೆ ಬಲಿಷ್ಠ ಆದ ಕರಿಗಂಧದ ಮಾಯಕಾರ ಆದ ಬೆಳಗೈನಂಚಿನ ಮಾಮಲ್ಲ ಸತ್ಯ ನಮ್ಮ ಬಬ್ಬು ಸ್ವಾಮಿ ಬಂದಲೆ ಈ ಬಬ್ಬು ಸ್ವಾಮಿನ ಕೊಡಿಯಡಿಟ್ಟು ಒಂಜಿ 1000 ಹೆಚ್ಚಿಗೆ ಸಾನ ಮುಂಡಿಗೆ ಒಪ್ಪು ಆಂಡ ಜನಾಂಗೋಲು ಬಾರಿ ಭಕ್ತಿ ಶ್ರದ್ಧೆದ ಒಂಜಾತ್ ಮೌಲ್ಯತೆಯನ್ನು ದುಂಪತ್ತು ನಕಲು ನಮ್ಮ ಅಕ್ಕ ಕಡೆ ಪಂಡೇರು ಅನಿಷ್ಟ ತಿಂಗೋಲು ಆಟಿಂದು ಇಂಕ್ ಈ ಅನಿಷ್ಟದ ನಡುಟು ಎಡ್ಡೆ ತಿಂಗೊಲ್ಲ ಈ ಆಟಿ ಪನಿಯರ್ ಇಂಕ ಬಾರಿ ಖುಷಿ ಬಂತು. ಕಾರ್ಯಕ್ರಮದಲ್ಲಿ ಮಕ್ಕಳಿಗೆ ಚಿತ್ರಕಲಾ ಸ್ಪರ್ಧೆಯನ್ನು ನಡೆಸಲಾಯಿತು. ನಂತರ ವೇದಿಕೆಯಲ್ಲಿ ಸ್ಪರ್ಧಾ ವಿಜೇತರಿಗೆ ಗಣ್ಯರು ಬಹುಮಾನವನ್ನು ವಿತರಿಸಿದರು. ವೇದಿಕೆಯಲ್ಲಿ ಶ್ವಾಸಕೋಶ ತಜ್ಞೆ ಡಾಕ್ಟರ್ ಅಲ್ಕಾ ಸಿ ಭಟ್, ಲತಾ ಎಸ್ಬಿ, ಚಂದ್ರಪ್ರಭಾ ಶೇಖರ್, ಅನಿತಾ ದಯಾಕರ್, ರತ್ನಾವತಿ ರಂಜನ್, ಚೈತ್ರಾ ಮುಲ್ಲಕಾಡ್ ಉಪಸ್ಥಿತರಿದ್ದರು. ಕಲಾವಿದರಾದ ಬಿಪಿ ಮೋಹನ್ ಕುಮಾರ್, ನೇಮಿರಾಜ್ ಶೆಟ್ಟಿ, ಹರೀಶ್ ಕೊಡಿಯಾಲ್ಬೈನ್ ಚಿತ್ರಕಲಾ ಸ್ಪರ್ಧೆಯ ತೀರ್ಪುಗಾರರಾಗಿ ಸಹಕರಿಸಿದ್ರು. ಸುಪ್ರೀತಾ ಪ್ರಸಾದ್ ಸ್ವಾಗತಿಸಿದ್ರು. ಸುಮಾ ಯಾದವ್ ಕಾರ್ಯಕ್ರಮ ನಿರ್ವಹಿಸಿದ್ರು. ಶ್ರದ್ಧಾ ಎಸ್ ವಂದಿಸಿದ್ರು. ಶರತ್ ಸಾಲ್ಯನ್, ವಿ4 ನ್ಯೂಸ್, ಮಂಗಳೂರು.